Maman du travail c'est bien, bien mieux d'être mal accompagné. Pas vrai. Où est ton papa? Dis-moi où est ton papa? Sans même devoir lui parler, c'est ce qui me rappelle. Un sacré papa, dis-moi où es-tu caché? Faire au moins 1000 fois que j'ai compté les doigts. ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ರಿಚ್ ವ್ಲಾಗ್. ಮ್ಯಾಚ್ ನೋಡ್ಬಿಟ್ಟು ಎಂಕಲ್ ಬೈದ ನಾದಲ್ ಶಿಬಾ ಪಾರ್ಕ್ ಬೈದ ಕಣ್ಣು ತಂಪಂಪಾರೆ ಕಣ್ಣು ತಂಪ ನೇಚರ್ ಅಂತದ್ದು ಕಣ್ಣು ತಂಪಂಪ. ವಾಟ್ ಕೈಂಡ್ ಆಫ್ ನೇಚರ್? ಮರ ಗಿಡಗಳು, ಹಸಿರು ಆದ ಗಿಡಗಳು, ಅದನ್ನು ನೋಡಿ ಕಣ್ಣು ತಂಪು ಮಾಡುವ ಒಂದು ವ್ಯವಸ್ಥೆಯಲ್ಲಿ ನಾವು ಮಗ್ನರಾಗಿದ್ದೇವೆ. ಅಂಡಲ್ಲ ಕ್ವಾಲಿಫೈಯರ್ ಮ್ಯಾಚ್ ಅವನು ಇಲ್ಲ ತೋನಿಲ್ಲ ಇತ್ತು ರನ್ ಆಂಡ್ 148-43 ಇದೋಡಿ ಗಾಡಿ ಮತ್ತೆ ಟ್ರಾಲಿ. ಓ ವಾವ್, ದೀಕ್ಷಿತ್ ಅಲ್ಪ ಬುರ್ಜ್ ಖಲೀಫಾ ತೋಜುಂಡ್ पूरा बसन पूरा जागे कमी ಸೊ ಗಾಯ್ಸ್ ಮತ್ತೆ ವ್ಯೂ ತುಲೆಸ್ ಗಾಯ್ಸ್ ಬುರ್ಜ್ ಖಲೀಫಾ ತೋಜೋನು ನಿಕ್ಲೆ ಬುರ್ಜ್ ಖಲೀಫಾ ಓಲ್ ತೋಜೋನು ತಿಕ್ಕೊಂಡು ತೋಜುಂಡು ಪಕ್ಕದ ಬೇತೆ ವಿಷಯ ನಿಕ್ಲೆ ಹಂಪನಗಟ್ಟೆ ಬೋನು ತೋಜುಂಡು, ಹಸೆಗೊಲಿ ಬೋದು ತೋಜುನು ಅಥವಾ ಕುದ್ರೋಳಿ ಬೋದು ತೋಜುನು ಅಂಚ. ಸೊ ವಿ ಆರ್ ಮೂವಿಂಗ್ ಟುವರ್ಡ್ಸ್ path. This is a path which is named as rubber path, rubber track. ನಿಕ್ಲು ಬಲ್ತಂಡದ ನಿಕ್ಲ ಕಾರ್ಗೆ ಬೇನೆ ಆಪಜಿ. ಓಕೆ ಒಂಚು ಬಲ್ತದ ಅಷ್ಟು ಬಲ್ಲೆ ಗೈಸ್ ಇಂಚ ಬಲಿಗೆ ಪೋಚಿ ಬಟ್ ಬ್ಲಾಗ್ ಮಂಪರಣ ಇಂಜಿನ ಮತ್ತೆ ಮಂಗ ಸ್ಟೇಷನ್ ಮಾಡ್ಬಿಟ್ಟು ಬಂದು ಎಂಕ್ಲೆಂತದ್ದು ಕಲ್ಪೋಡು ನಿಕ್ಲು ಗ್ಲೋಬಲ್ ವಿಲೇಜ್ ಲೈಟ್ ಇಲ್ಲ, ಸೋಲಾರ್ ಲೈಟ್ ಕರೆಂಟ್ ಕನೆಕ್ಷನ್ ಬಚ್ಚಿ ಮಿತ್ ಸೋಲಾರ್ ಪ್ಯಾನಲ್ ಉಂಡು ಐದು ಲೈಟ್ ಪೊತ್ತು ಹಿಂಗೆ ಗೊತ್ತಿದ್ದು ಪಕ್ಕಡೆ ಎಣ್ಣೆ ಪೈ ನಿತಿನ್ ಬಾಯ್ ಒಳ್ಳೆಯದು. ನಿತಿನ್ ಬಾಯ್ ನೇತ ಬಗ್ಗೆ ಅರ್ನೊಂಜಿ ಟೀ ಶರ್ಟ್ ತೋರ್ಸ್ಬಲ್ಲೆ. ಎಲ್ಲ ಹ್ಯೂಮನ್ ಬಿಕಾಸ್ ಹಿ ಇಸ್ ನಾಟ್ ಹ್ಯೂಮನ್. ಆರ್ ಯು ಏಲಿಯನ್? ಅದು ಏಲಿಯನ್. He's an alien lover and follower. कार दिन अच्छी तुला मुल्पा so तुला अर्धायक पण कार दीना का ರಾಮನಕಲ್ ಭೀಮನಕಲ್ ಪುರ ಬೋನಕ कार ದಚ್ಚಿ ಇತ್ತದು ಇತ್ತನ್ನ कार ದಚ್ಚಿ ಇಂಜಿನ್ ಯಾನ್ ಬೈ ನಾವು ಗುರುತು ಮುಲ್ಪಾ ಅದೇ ಏ ಇದು ಅಲ್ಪಂಜಿ ನಿತಿನ್ wait first stand ಯಾನ್ನ कार ಇದು ಕಾರ್ ಇದೀದಾರ ಉರ್ದುದೆ ಇಂಚ ಉರ್ದುನಾಗ ಇಂಚ ಆಯ್ನಿ ಕಾಲ ಇಂಚ ದೀನಿ ಮತ್ತೆ ಕಾಮಿಡಿ ಬೋಟ್ ನಿಂಗ್ಲ ಬ್ಲಾಗ್ ತೋಡ್ ನಿಕ್ಲೆ ಇಂಗ ದಿಕ್ಕಿಗೆ ಕತ್ತಲುಂಡು ಇಂದು ಬತ್ತಿನ ಬಯ್ಯ ಪೊತ್ತಾನ ದಾಪಂಡ ಬಾರಿ ದೊಂಬುಂಡು ಕುಲ್ಲರ ಆಬ್ಜಿ ಉಂತರ ಆಬ್ಜಿ ಜಟ್ಟರ್ಲ ಅಲ್ಲ ಪಲ್ಟಿ ಜೋಕಲ್ ಪಲ್ಟಿ ಇನ್ನೆಲ್ಲ ಪಲ್ಟಿ ಹಾಕಿ ನೇಟ ಅಂಚ ಅವ್ರು ಕಟ್ಟಾಯಿನ ಅವ್ರು ನೋಡು ಲಗದಿತ್ತು guys uncle 250 meters batta 250 yeah 250 meters 162 and guys very good match is going on. Match winner निकले अपडेट कर पेजन कर पुजावे come on very good going on. Let's play it. Guys निकले ಪಾರ್ಕ್ ಬರ್ತದೆ ದೈಟ್ ಉಂಡು ಎಂಚ ಮನ್ಪು ಫ್ರೀ ಆಫ್ ಕಾಸ್ಟ್ ಜಿಮ್ ಬೋರ್ಡ್ ಆಡಿಡ ಬೋರ್ಡ್ ತುಲ ಎವ್ರಿಥಿಂಗ್ ಇಸ್ ಪ್ರೊವೈಡೆಡ್ ನಾವು ಗೆಟ್ ಅಪ್ ಏ ಲಕ್ಕಲೆ ಏ ಗೆಟ್ ಅಪ್ ಯಾ ಅಕ್ಕಡ ಓಕೆ ಎಂಚಿನ ಮನ್ಬ್ಲ ಬಿತ್ತು 1 2 ಡಾಲಜ್ಜಿ ಗೈಸ್ 3 ಅದಾ ಇದೆ ಜಪ್ಲೆ ಇಂಚ ಈ ತಾರೆ ಬಾಡ್ರೆ ಶೋಕ್ ಜಪ್ಲೆ ಅದೇ ಗೊಬ್ಬುದು ಬಚ್ಚಿನ ಸೀದ್ ತಿರ್ಗೋಡು ಬೊಕ ಅಡೆಗೆ ಬೊಕ ಕುಲೊಂದು ಮ್ಯಾಚ್ so this is what they give life is ಅದೇ yeah ಬಚ್ಚಿನ ಓ ದೇ ಇಂದು ತೂಲೆ ಒಂಜಿ ನಿತಿನ್ ತೂಲೆ ಸ್ಕ್ಯಾನ್ ಕೊಡ್ತಾರೆ ಮಂತ್ರ ಐಡಿಯಾ ತೋರ್ಸ್ಕೊಂಡು ಎಂಚ ಮನ್ಪುನ that's nice man yeah ಕುಡ್ಲಡ್ ಮಿನಿ ಇಂಚಿನ ವ್ಯವಸ್ಥೆ ಎತ್ತಂಡ ಉಂಡತೆ ಕದ್ರಿ ಪಾಕ್ದುಂಡು ಯಾ ಇದು ಭಯಂಕರ ಉಂಡಿ ಸೈಕ್ಲಿಂಗ್ ಮಂಪ್ಲೆ
Okay. ಮ್ಯಾಚ್ ಇಲ್ಲ ಅವನು Next, Nitin. Nitin. ಬಂದಿದ್ದಮ್ಮ ನಿಕ್ಲೆಗೆ ಹೆಂಗ ಬ್ಲಾಗಡ್ ವಿಭಿನ್ನವಾದ ರೀತಿಯ ಒಂದು ಆಕ್ಷನ್ ಬೋರ್ಡ್ ಮೇಲೆ ಕಾಂಟ್ಯಾಕ್ಟ್ ಮಾಡ್ಬೋದು Chair. ಅದಕ್ಕೆ ದಾಯ ಗೊತ್ತಿದೆ ಒಂಜಿ ಕೈ ಬಂದು ಆ ಕೈಟ್ ಟೈಟೇನಿಯಂ. ಈ ಕೈ ಟೈಟೇನಿಯಂ ಉಂಟು ಅಯ್ಯೋ ಅಜ್ಜಿ ಅಂಚಿ ಇಂಚಿ ತಿರ್ಕೊಂಡು ಮ್ಯಾಚ್ ತೊಗೊಂಡೇ ಇಲ್ಲ ಗಾಯ್ಸ್ ಬಾರಿ ಶೋಭದ ಪ್ಲೇಸ್ ಆಣ ಬತ್ತಿನ ಟೈಮ್ ಹೆಂಗ್ಲ ಬಾರಿ ಎಡ್ಡೆ ಜಯಪಂಡ ಎಂಚ ಉಂಡು ಬಂಡ ನಡ್ಕೊಂಡು ಬಂದರೆ ಮೀಲ ಕಾಪು ಸೊ ಟೆರಿಬಲ್ ಮ್ಯಾಚ್ ಆ್ಯಂಡ್ ಟೆರಿಬಲ್ ವೆದರ್ ಸೊ ಇಟ್ಸ್ ಗೋಯಿಂಗ್ ಟು ಬಿ 206 ಫಾರ್ ದ ವಿಕೆಟ್ 17 ಓವರ್ ಇಂಚ ಇದು ತಿರ್ಗೊಂದಿಲ್ಲ ತಿರುಗಿದು ಅಂತ ಪಟ್ಟು ಅರ್ಧ ಗಂಟೆ ಮುಲ್ಪದ್ದು ಪಲಾಯನ ಒಂದಿಲ್ಲ ಬೆಚ್ಚದು ಬೆಚ್ಚ ಗಾಯ್ಸ್ ಬೆಚ್ಚ ಗಾಯ್ಸ್ ಇನ್ನೂ ಮೇರೆಗೆ ಸಾಬೀತು ಮಾಡ್ಕೊಂಡು ಮೇರೆ ಹ್ಯೂಮನ್ ಹತ್ತಂತಲೇ ನೈಟ್ ಅನ್ನೋದ ಗ್ಲಾಸ್ ಬಾರ್ದು ಈ ಟೀ ಶರ್ಟ್ಸ್ ಬಾರ್ದು ಮಂದಿಲ್ಲ ಇತ್ತೇಲೇನೆ ಇಂಚ ಇದ್ರೆ ಒಂದಿದ್ರು ಅವು ಭೂಷಣ ಕೇಸ್ ಅಜ್ಜಿ ಆರ್ನ ಸ್ಕೆಚ್ ಮೂಲುಂಡು ಆರು ಮೂಲಿಲ್ಲ ಬೆಂಗಳೂರಿನ ಕೇಸ್ ಸಿಂಪ ಬಡ The best things in life are meant to be shared. ಪಂಡ ದಾದ ಇತ್ತಲ್ಲ ಶೇರ್ ಮಂತ್ ತಿನ್ಲೇನು ತಿನ್ಪುಲ್ಲ ಅತ್ತು ಮಾತಲ್ಲ ಇಂದುಲ ಶೇರ್ ಮಂತದು ಅವೇ ಇಂದುಲ ಶೇರ್ ಮಂತ್ ಕೊರ್ಲೆ ಓಕೆ ನಾನು ಕೊರ್ಲೆ ಎಂಗ್ಲೇ ಕಮೆಂಟ್ ಕೊಡ್ಲೆ ನೀವು ಲೈಕ್ ಕೊಡ್ಲಿ ಮಾತೆ ಅದಕ್ಕೆ ಉಂಟ ಹೋಗ್ಬಿ ಹಲೋ ಎಂಕ್ಲೇನಿ ಪೆಟ್ರೋಲ್ ಬಂಕ್ ತಿರ್ಗೊಂದಿಲ್ಲ ಒಂಜಿ ಪೆಟ್ರೋಲ್ ಬಂಕ್ ಬೋತು ಕೇರ್ಸಿಂದ ಇದೊಂದಿಗೆ ಪೆಟ್ರೋಲ್ ಬಂಕ್ ಐಸ್ ಕ್ರೀಮ್ ಮೆಕ್ಡೊನಾಲ್ಡ್ಸ್ ಇದು ಹೆಂಗಿದಾಗ ಓರಿಯದ ಐಸ್ ಕ್ರೀಮ್ ಆರ್ಡರ್ ಮಾಡ್ತಾರೆ ತೂಲೆ ಎಂಚ ಬರ್ಕೊಂಡು ತಿನ್ಕೊಂಡು ತೂಲೆ ತಿನ್ಬೋದು ಹೋಗ್ಬೋದು ಒಣಗಿಲ ನಿಕ್ಲ ಆಸೆ ಗೊತ್ತಿದೆ ನಿಂಗೆ ಬಂಜಿ ಬೇನೆ ಮಾಡ್ತಂದ ಬಂಗೋಂಡು ಓಕೆ RCB ವಿನ್ ಆಪಗ ತೋಜೊಂದುಂಡು 62-5 GT ಕಟ್ ಫೈನಲ್ ಸೆಕೆಂಡ್ ಕಪ್ ಲೋಡಿಂಗ್ No. ಫೈನಲ್ ಬರ್ತನತ ಯಾವ ಕಪ್ಪು ತಿಕ್ಕಲಾಕ ಅದೇ ನನ್ನೊಂಚು ಫೈನಲ್ ಗೊಪ್ಪನ್. Okay, what team are you supporting and want it to come to final? Second favorite. ಪಂಜಾಬ್ ಇತ್ತು ನೊಪ್ಪಿದೆ ಫೋನ್ ನನ್ನ ಊರಿದ್ದೆ ಫೇವರೇಟ್ ನನ್ನ ನಮ್ಮನೆ ನಮ್ಮದೇ Prediction. ಗಾಯ್ಸ್ ವೆಡ್ನಸ್ಡೇ ಕಾಂಡದ ಪೊಟ್ಟುಗು ನಮ್ಮೊಂಜಿ ಚಾಪರ ವಿಧಾನದ ಓ ಮೈಕ್ ಆನ್ ಉಂಡಾವೆ ತೂ ಚೆಕ್ ಮಾಡ್ದಿ ಓ ಮೈಕ್ ಆನ್ ಉಂಡಾವೆ ಚೆಕ್ ಮಾಡ್ದಿ ಪಂಡೇನ ಆಡಿಯೋ ಕ್ಲಿಯಾರಿಟಿ ಎಡ್ಡೆ ಪಡದ ಪಕ್ಕ ನಿಕ್ಲೆಗೆ ಪ್ರಾಬ್ಲಮ್ ಮಾಡ ಕೇಂದಿಜಿಂದ ಸೊ ಎಂಕ್ಲ ನೀವು ಮುಲ್ಪನೆ ಕೈತಲ್ದ ಒಂಜಿ ವಾಕೇಬಲ್ ಡಿಸ್ಟೆನ್ಸ್ದ ರೆಸ್ಟೋರೆಂಟ್ಗೆ ಚಾಪದ ಬಿದಾರ್ದ ಒಂದು ಸಾತ್ ದಾದ ಮತ್ತು ಸ್ಪೆಷಲ್ ಒಂದು ಗೊತ್ತುಜ್ಜಿ ಅಂಡ ಊಟದ ಹೋಟೆಲ್ ಇರ್ತವೆ ಮಲಿಬಾರಿ ಹೋಟೆಲ್ ನಿಮ್ಗೆ ಉಪ್ಪಿನ ಹಾಕ್ಲಿ ಇರ್ತವೆ ಉದಾಹರಣೆ ತಿನ್ನೋಣ ಪುಟ್ಟು ಗಸಿ ಪೂರಿ ಬೊಕ್ಕ ದೋಸೆ ಗೀಸೆ ಮಾತೊಂಡು ಓಕೆ ಚಾ ರೆಡಿ ಆದ ಬೋದು ಬರ್ಪ ನಿಕ್ಲ ಬಲಿ ದುಬೈದ ಕಕ್ಕೆದುಲೆ ದುಬೈದ ಕಕ್ಕೆ ಓಕೆ ಎಂಕಲ್ ಅಣ್ಣೀರು ಬಲ್ತಂದಿಲ್ಲೀರು ಬೆಚ್ಚಗ್ ಓಡೆ ಬಲಿಬುನಿ ಓಯ್ ಇರು ಬೆಚ್ಚಡು ಮಾತ ಬೆಂತಿನಾರು ಮಾರ ಬೆಚ್ಚ ಬಲ್ತಂದಿಲ್ಲ ಟೈಟೇನಿಯಂ ಮೆಲ್ಟ್ ಆಪುಣ ಟೈಟೇನಿಯಂ ಮೆಲ್ಟ್ ಆಪುನಿಗೆ ಪುಣ್ಯ ಒಂಜಿ 5 ನಿಮಿಷ ಸಾಧ್ಯ ಐಕ್ ಟೈಟೇನಿಯಂ ಮೆಲ್ಟ್ ಆಪುಣ ಅಂತ ಬೇರೆ ಬೆಚ್ಚ ಏರುಂಡ ಅಂತ ಜಾಸ್ತಿ ಉಂಟು ಜಾಸ್ತಿಗೆ ಐವಾಗೆ ನಮ್ಮಲ್ಲ ಐವ ಅಂಡ ಪಕ್ಕ ಬಂಗ ರಾಯಲ್ ಐವ ಅವತ್ತು ಬರ್ತಂಡಿ ಸೊ ಟೆಂಪ್ರೇಚರ್ ಐವ ಅನ್ನಗ ಅಂತ ಮ್ಯಾಚಿಂಗ್ ಅನ್ನ ಬಾರಿ ಬಂಗ ಅವನ್ ಅವು ಎಂಗ್ಲ ರೆಸ್ಟೋರೆಂಟ್ ಗ್ರೀನ್ ಲ್ಯಾಂಡ್ ಗ್ರೀನ್ ಇಜ್ಜಿ ಕುದರ್ ಗ್ರೀನ್ ಲ್ಯಾಂಡ್ ಐತೆ ಹೋಯ್
ದೊಂಬುಡು ಬಲ್ತೊಂದು ಬತ್ತ ಇಷ್ಟಂಚೆ ಓಕೆ ಅಂಡ್ ತಂಪದ ಗಾಳಿ ಬೀಜದ ಬೇಸಿನ ಮತ್ತು ತೊಂದಿಲ್ಲ ದಾದ ಆರ್ಡರ್ ಕೊಂಡದ ತಿಕ್ಕುನಿ ಹೋಗಿ ದೋಸೆ ವಡ ಇಡ್ಲಿ ಒಕ್ಕ ನೇಪತ್ರಿ ಒಕ್ಕ ಬಿರಿಯಾನಿ ಮಧ್ಯಾಹ್ನ ಒಕ್ಕದ 16 ಡೇ ಬತ್ತಂಡು ಪೂರಿ ಬತ್ತಂಡು ಎಗ್ ಕರಿ ಬರ್ತದೆ ಎಗ್ ರೋಸ್ಟ್ ಎಗ್ ಕರಿ ಬರ್ತದೆ ಮೂಜಿ ಪೂರಿ ಒಂದು ಪ್ಲೇಟ್ ನಿಂಗೆ ಸ್ಪೆಷಲ್ ಬಟ್ಟಿಡು ಕೊಡ್ತೀರಿ ಮಾತ ಪೂರಿಡಲ್ಲ ದಾಲ್ ಎಂಜಾಯ್ಕ್ ಒಂದು ರೆಸ್ಟೋರೆಂಟ್ ಉಪ್ಪು ಇಂಟರ್ನ್ಯಾಷನಲ್ ಸಿಟಿಡು 34 ಊಟದಾಗ 24 ಬಲೆ ಅನಿಕ್ಲ ಇಷ್ಟ ಯಾಮನ್ ಖುಷಿ ಇಲ್ಲಿ ನೀರು ಉಂಡಾದೆ ಅದನ್ನ ಉಂಡು ನದಪುರಂ ರೋಡಿಗೆ ನಮ್ಮ ಆಟೋ ರಿಕ್ಷಾ ಉಂಟು ಗಾಯ್ಸ್ ಗೊತ್ತುಂಟೆ ದಾದಾ ಇತ್ತ ಆಮ್ಲೆಟ್ ಬಾಯ್ಲ್ಡ್ ಆಮ್ಲೆಟ್ ಒಂದು ಸೈಡ್ ಬಾಯ್ಲ್ಡ್ ಆತೀನಿ ಇಂಕ ಆ್ಯಕ್ಚುಲಿ ಉಡುಪನೆ ತಿನ್ನೊಂದು ಹೆಜ್ಜಾನೆ ಬ್ಲ್ಯಾಕ್ ಒಂದು ಇತ್ತ ಮೊದಲ ಸ್ಟೈಲ್ ತುಲೆಗೆ ಪೇಪರ್ ಮಾತ ಬಾಡ ತಿಂಬುನ ಪೆಟ್ಟು ತಿಂಕ ತಿನ್ಪುನ ಜನಕ್ಕೆ ತೊದಿ ಬಾಡ ಚಮನ್ ಪಡು ಬೆಚ್ಚೆಜ್ ಚಮನ್ ಪಡು ಇಡ ಕಣ್ಣೋಡು ದಿತ್ತಾರೆ ವಿಡಿಯೋ ಇಜ್ಜತೆ ಗೊತ್ತಿತ್ತು ನೆಂಚ ನಮ್ಮ ಸಂಪ್ರದಾಯದ ಪ್ರಕಾರ ದಾದಿಂದ ದಾದ ಮುಕ್ಕುಂಡದ ಗ್ಲಾಸ್ ಒಂದು ಚಾ ಪರಡು ಒಂದು ಉಂಡು ಸ್ಟ್ರಾಂಗ್ ಚಾಯ್ ಪಂತ ಪರ್ದು ಬಕರ್ಪ ಒಗದಿಕೊ ಗ್ರೀನ್ಲ್ಯಾಂಡ್ ಚಾ ಪರಿಯ ತಿಂದ ನಾನು 7 ಬಗೆ ತಿಂದೆ ಇನ್ಕ್ಲೂಡಿಂಗ್ ನೀರಾವೆ ಸೊ ಈ ಬೆಚ್ಚಗು ಆ ತಿಂದಿನ ಕರ ಒಂದೆ ಸ್ಟೋರ್ ಮಂತೊಂದು ಪೋಂದಿಲ್ಲ ದಾದ ಇಲ್ಲದ ದಾರ ಇತ್ತಿನ ಬೇಲೆ ಉಂಡು ದಾದ ಒಂದು ಗೊತ್ತಿಜ್ಜಿ ಗೈಸ್ ಇಷ್ಟ ಇತ್ತ ಕಮೆಂಟ್ ಬಂದು ಲೈಕ್ ಮಂಪ್ಲೆ ಕಷ್ಟಪಟ್ಟಲ್ಲ ಇದು ದೊಂಬುಡು 48 ಡಿಗ್ರಿ ದೊಂಬುಡು ಎಂಗ್ಲು ವಾಗ್ ಬಂದಿನಲ್ಲ ಪ್ಲೀಸ್ ಸಪೋರ್ಟ್ ಬಾಯ್ ಗಾಯ್ಸ್ ಅಗೈನ್ ದೊಂಬುಗೆ ಬೈದ ಮಧ್ಯಾಹ್ನದ ಮನಸ್ಸಿಗೆ ಆಡುತ್ತಾ ಒಂದು ಕೈತಲ್ಲ ಒನ್ ಡೇ ಮಾರ್ಕೆಟಿಗೆ ಹೋಗಲಿಲ್ಲ ನಿಜನೇ ಎಂಚ ಬೆಚ್ಚ ವಾಸನೆ ಬೆಚ್ಚ ಪೂರ ಉಂಡು ವಾಸನೆ ಬೆಚ್ಚ ಪೂರಂಡಿಕೆ ಗಾರ್ಬೇಜ್ ಕೊನಪಿರುತ್ತೆ ಬರ್ತದೆ ಸೊ ಬಕ್ಕೊಂಜಿ ಇಂಗ್ಲು ಕೋಟೆ ಬಂದಾಗ ಏನು ಹೋಟೆಲ್ದು ಬಂದಾಗ ಒಂಜಿ ಐಸ್ ಕ್ಯಾಂಡಿಗೆ ಕಂದಿತ್ತೆ ಚಿಕ್ಕು ಫ್ಲೇವರ್ ಬೊಕ್ಕ ಪೈನಾಪಲ್ ಫ್ಲೇವರ್ ಇತ್ತು ಬೊಕ್ಕ ಪ್ಯಾಷನ್ ಫ್ರೂಟ್ ಫ್ಲೇವರ್ ಇತ್ತು ಬೊಕ್ಕ ಕೊಕೊನಟ್ದ ಫ್ಲೇವರ್ ಇತ್ತು ಕೊಕೊನಟ್ ಫ್ಲೇವರ್ ಭಾಷೆ ಹೋಗಿತ್ತು ನಾವು ಊರ್ಡು ₹1 ಐಸ್ ಕ್ಯಾಂಡಿ ₹2 ಐಸ್ ಕ್ಯಾಂಡಿ ತಿಕ್ಕೊಂತದೆ ನೆಗೇದು ಗೊತ್ತುಂಡ ಈತೆಲಿ ಐಸ್ ಕ್ಯಾಂಡಿ ರಡ್ಡರ ದಿರಂ ಪಂಡ ₹10 నీకు ₹10 కొద్దు తినదులే ಅಪ್ಪಂದ ಆಯ್ತು ಕಾಸ್ಟ್ಲಿ ಬಣ್ಣ ಗೊತ್ತಾಪ ನೀವು ದಾಂಬು ನಮ್ಗೆ ರಡ್ಡರ ಬಣ್ಣ ತಿನ್ಪ ಬೊಕ ಇಂಟು 25 ಮಂಪನಾಗ ಆತಾಪ ಅದೇ ದೊಂಬುಡು ಜಾಸ್ತಿ ಪಾತ್ರ ಜಾಡ್ದುಲೆ ಬೀಲೆ ಮಣ್ಣೀರು ಅದು ಮಾರ್ನಿಂಗ್ ಕೈ ಮತ್ತೊಂದು ಒಂದುಲೇ ದೊಂಬು ಬಣ್ಣ ಎಲರ್ಜಿಗೆ ಅಂದೆ ದೊಂಬು ಬಣ್ಣ ಎಲರ್ಜಿ ಈಗ ഞാൻ പോപ്പേ ബൂറ് ചെയ്ത് അല്പ ബൂറെ പണ്ടാ പിടിച്ച് ഐസ് നല്ല പാക്ക് ഉണ്ട് ഡൈവേർട്ട് ആയി ബാബ മീറ്റ് പോയി നിങ്ങളെ ബാബನ ಮೀಟ್ ಯಾರ ಹೋಗ್ಬಿಡಿ ಬಾಬಾ ಮೀಟ್ ಬರ ಅದೇ ಕೂಚಿಗುಟ್ಟು ಓ ನಮ್ಮ ಕುಕ್ಕ ದಾದಾ ದಾದಾ ಓ ಮಲ ಓಪನ್ ಆದ್ಯಾ ಅದನ್ನ ತೋಜಿದಲ್ಲ ತುಲಾರ ಡೋರ್ ಓಪನ್ ನಮಗೆ ಇಜ್ಜಿ outside that door. ಓಪನ್ ಆದ್ಜಿ ಎಟ್ಟು ಓಪನ್ ಲಾಕ್ ಬಾಬಾ ಮೀಟ್ ಕ್ಲೋಸ್
ಪೈ Ice can look close. Bale. Dom untara. It already ready undu. Chicho tada bartere pan penikle. Chicken, jeera rice, ghee, cashew, coriander leaves, curry leaves, tomato, onion. I think in the menu tu na panoda. Ghee rice la chicken curry la. Yes, exactly. Let's go. Guys, ಟೊಮೆಟೊ ಮಾತ್ರ ತಿಕ್ಕೊಂಡು ಟೊಮೆಟೊ ನೀರುಳ್ಳಿ ಬೊಕ್ಕ ಬೆಳ್ಳುಳ್ಳಿ ಸರ್ ಇಂಚು ಸೆಕೆಂಡ್ ಮಂದಿ ಉಪ್ಪೇರು ಭಾಷೆ ಕಾಪು ಗೈಸ್ ಬಾಕ್ಸ್ ಮೀನು ಬೋಟ್ನ ಮೂಲ ಬಲೆ ಇಲ್ಲದ ಅಕ್ಕಿ ಮೀನು ಕಟ್ಟಾದ ಇಡಬಲೆ ನಿಗಲಿ ಮಂದಿ ಬೋಟ್ನ ಇಡಬಲೆ ಅಲ್ಲಿ ಚಾದ ಅದಿಪೆಲ ಉಂಡು ಮಾತ ಉಂಡು ಶಂಪು ಬೋಡ ಪೂರ ತಿಕ್ಕೊಂಡು ಆತೆ ಕಾಸ್ಲ ಆತೆ ಉಂಡು ಆತೆ ವ್ಯತ್ಯಾಸದ ಆಲೆಜ್ ಆತೆ ಇದು ಚೋಲ್ ತೆಪ್ಪೆರೆ ಕೆರ್ರೆ ಸಾರಿ ಕತ್ತೆರ್ರೆ ಮಾತುಂಡು ಮಗ್ಗುಲುಂಡು ಬಿರಿಯಾನಿ ಅಂಪೆರೆ ತೋಪುಲುಂಡು ಮಲ್ಲ ಬಿರಿಯಾನಿ ಮನ್ಪೆರೆ ಮಲ್ಲ ತೋಪು ತೋಜ್ಜಿ ಉಳಿದಿತ್ತೇರು ಇದೇ ಕರಬಿಸಲೆ ಹೊಟ್ಟೆ ಮಾತೊಂದು ಕಾಸು ಕೊಡಾತಿ ಪೋಯ್ ಮಾಡಿ ಫಿನಿಶ್ ಆನಿ ಮಂತಿದ್ದದ ಹೌದದು ಎಣ್ಣೆ ಪಚ್ಚದ ಎಣ್ಣೆ ಉಂಟಾ ಲೆಮನ್ ಮಿಂಟ್ ಸ್ಪ್ರೈಟ್ ಅಮೆಂಡ್ಮೆಂಟ್ ಸ್ಪ್ರೈಟ್ ಲೆಮನ್ ಮಿಂಟ್ ಅಂದು ನಾನು ಇಂದ ತಂದಿನತ್ತು ಲೆಮನ್ ಮಿಂಟ್ ಅವ್ರು ಡ್ಯೂ ಪಾಡ್ದೇರು ಮಿಂಟ್ ಪಾಡ್ದೇರು ಇತ್ರ ಮತ್ತು ಮಿಕ್ಸ್ ಅಂತ ಪಾಡ್ನಿ ಗೈಸ್ ಆಂಡ್ ಎಂಕಲ್ ನಾ ಶಾಪಿಂಗ್ ಉಲಾಯ್ ಶಾಪಿಂಗ್ ಮನ್ಪುನ ಖುಷಿ ಅಂಡ್ ತೈ ತುಮ್ಮನ್ ಪುನ ಬೆಚ್ಚ ನೆ ವರ್ಕೌಟ್ ಮಂಪೆರ ದಾಲಜಿನ ಒಂದು ನೇಟ್ಲ ಮನ್ಪೊಲಿ ಅವಾಯ್ ಇಂಚ ನಿತಿದ್ದಾರೆ ಬೆಚ್ಚದ ಭಾರಿ ಜೋರದ ಬೆಚ್ಚ ಭಾರಿ ಜೋರದ ಬೆಚ್ಚ ಫ್ರೆಶ್ ಮಾಡಿ ಮಾಡಿ ಅವೇ ದಾಲಜಿ ini show kittuna ಈ ಬ್ಲಾಗ್ ಶೋ ಕಿತ್ತನ ನಿಕ್ಲೆ ಸಮಾಧಾನಕರ ಅಂಡ ಒಂದು ಇನ್ಫಾರ್ಮೇಟಿವ್ ಅಂಡ ಲೈಕ್ ಮಂತದ್ದು ಕಮೆಂಟ್ ಮಂತದ್ದು ಸಬ್ಸ್ಕ್ರೈಬ್ ಮಂತದ್ದು ನಮ್ಮೊಂಜಿ ಮಿತ್ತುಕೊಂಡಲೆ ಬಂದಿಕ್ಕೆ ನಂಗಿಲ್ಲ ಮಿತ್ತುಕೊಂಡಲೆ ಬಂಡ ಮಿತ್ತುಕೊಂಡತ್ತು ಅಂತೆ ಮಿತ್ತುಕೊಂಡಲೆ ಓಕೆ see you until then the new Nissan Patrol bye see you